ನಮಸ್ಕಾರ ಎನ್ನ ಮಾತ ಅನ್ನ ಕನಕ್ಲು ನಿಖಿಲ್ ಎನ್ನ ವೀಡಿಯೋ ಸುರು ತೂಪುನಾಂಡ ಅತ್ತೆ ನಿಖಿಲ್ ತೂವೊಂದಿತ್ತದು ಸಬ್ಸ್ಕ್ರೈಬ್ ಮನ್ಪಂದಿತ್ತಿನಡ ತಪ್ಪಂದೆ ಎನ್ನ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಂತದು ಎಂಕ್ ಸಪೋರ್ಟ್ ಕೊರ್ಲೆ ಅಂಚನೆ ಲೈಕ್ ಮಲ್ಪಲೆ ಸಜೆಸ್ಟ್ ಆಯರೆ ಲೈಕ್ ಅತಿ ಮುಖ್ಯ ಅಂಚನೆ ಹಿಡ್ದು ಲೈಕ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ ಮಾತ ನಿಕ್ಲ ಏರಿಯಾಡ್ ನಿಕ್ಲ ವಾಟ್ಸಪ್ ಗ್ರೂಪ್ ಅಂಚ ಮಾತ ಇತ್ತಿನ ಈ ವಿಡಿಯೋ ಶೇರ್ ಮಲ್ಪಲೆ ನಿಕ್ಲ ಅಂಚನೆ ಈ ವಿಡಿಯೋನ ಕೇರಿ ಮುಟ್ಟ ತೂದು ದಾದ ಎಂಚ ಆತನ ಪಂದ್ ಕಮೆಂಟ್ ಮಂತ್ ಕುಡ್ಲೆ ಅಂಚನೆ ನಿತ್ಯ ವಿಡಿಯೋ ಶುರು ಮನ್ಪುಲ ನಿಕ್ಲು ಮಾತ ಕೆಬಿ ಕೊರ್ದುಪ್ಪಾರು ಒಂಜಿ ದಾದಾಲ ಒಂಜಿ ವಿಷಯ ಇಂಚಿನ ಒಂಜಿ ಹೆಚ್ಚು ಕಮ್ಮಿ ಆಂಡ ಅತ್ತ ನನ್ನ ಒಂಜಿ ನನ್ನೊರೆಗ್ ದಾದಾಲ ಒಂಜಿ ಮನಸ್ಸು ಒಂಜಿ ಕಿರಿಕಿರಿ ಆಯಿಂಡ ಪನ್ಪೇರು ಎಂಚಿನ ಮಾರೆ ಆಯ್ಕೆ ಮರಲ್ಲ ತಮ್ಮ ಇಂಚಿನ ಆಯ್ಕೆ ಮರಲ್ಲ ಅಂಚ ಪನ್ಪೇರು ನಿಕ್ಲು ನಿಕ್ಲೆಗ್ ಎಂತ ನಿಕ್ಲೇನೆ ಪಂಡುಪೇರು ಕೆಲವರು ಆಯ್ಕೆ ಮರಲ್ಲ ಮಾರೆ ನಿಕ್ಲು ದಾದಾಲ ಒಂಜಿ ಊರುಗು ಸೇವೆ ಮಂತುನಾಂಡ ಅತ್ತ ನನೊರೆಗ್ ಒಂಜಿ ಚೂರು ಎಡ್ಡೆ ಆಪುನಂಚಿತ್ತಿನ ವಿಷಯಗಳೇನು ಮಂತುನಾಂಡ ಅವು ಕುಡೋರೆಗ್ ಆಪುಜಿ ಆಯ್ಕೆ ಒಂಚೂರು ಮನಸ್ಸಿಗೆ ಉಂದು ಆಪುಂಡು ಬೆಂಚಿ ಮಾರೆ ಅಂಚನೆ ಆಯೆ ಪನ್ಪೆ ಮಾತೆರ್ಡಲ ಆಯ್ಕೆ ಮರಲ್ ಮಾರೆ ಆಯ್ಕೆ ಮರಲಿ ಗೊತ್ತುಂಡು ಅಂಚ ಪನ್ಪೇರು ನಿಕ್ಲೆಗ್ ಎಂದುಪೇರು ನಿಕ್ಲೆಗೆ ಅಂಚಿನ ಪರಿಸ್ಥಿತಿ ಆದುಪ್ಪು ಇಂಚ ಪನ್ಪುನ ಕೆಲವರು ತೂನ ನಮಕ್ ಮಸ್ತ್ ಗಮ್ಮತ್ ಆಪುಂಡು ದಾಯೆ ಪಂಡ ದಾದಲ ಒಂಜಿ ಸೇವೆ ಕಾರ್ಯ ಮಂತುನಾಂಡ ದಾದನ ಒಂಜಿ ಎಡ್ಡೆ ವಿಷಯಲೇನು ಮಂತುನಾಂಡ ಅಕ್ಲೆಗ್ ಮರ್ಲೇರ್ ಪನ್ಪೇರು ಅಂಚನ ಆ ಮರ್ಲೇರ್ ಎಡ್ಡೆ ಕೆಲಸ ಮಲ್ಪೆರೆ ಸಾಧ್ಯನಾ ಅದೊಂಜಿ ಎಡ್ಡೆ ವಿಷಯ ಮನ್ಪೆರೆ ಸಾಧ್ಯನಾ ಐಟ್ ನಮಕ್ ಗೊತ್ತಾಪುಂಡು ದಾದ ಪಂಡ ಮರ್ಲೆ ಪನ್ಪುನಾಯೆ ಉಲ್ಲೇತ ಆಯನೇ ನಿಜವಾಯಿನಂಚಿನ ಮರ್ಲೆ ಆ ಎಡ್ಡೆ ವಿಷಯ ಎಡ್ಡೆ ಮನ್ಪುನಾಯೆ ಮರ್ಲೆ ಅತ್ತ್ ಉದಾಹರಣೆ ಕೆಲವು ಸರಿ ದಾದಾಲ ಒಂಜಿ ಆಲ್ಬಮ್ ಎಂಕಲ್ನ ಒರಿ ಎನ್ನ ಕ್ಲಾಸ್ಮೇಟ್ ಒರಿ ಆಲ್ಬಮ್ ಸಾಂಗ್ ಮಂತಿತ್ತಿ ಪೂರ ಜೋಕುಲು ಪಂಡೇರು ಆಯ್ಕೆ ಮರ್ಲ್ ಮಾರೆ ದಾನೆ ಮರ್ಲ ಆಯೆ ಪಕ್ಕದ ಆಲ್ಬಮ್ ಸಾಂಗ್ ಮಂತ್ ಮರ್ಲತ ಆಯೆ ಒಂಜೊಂಜಿ ಕವಿನಕ್ಲಾದುಪ್ಪು ಕವಿತೆ ಬರೆಯೆರ್ ಆ ಜನಕ್ಕೆ ಮರ್ಲ್ ಮಾರೆ ಇಡೀ ದಿನ ಬರೆಯೊಂದುಪ್ಪು ಮರ್ಲ್ ಮಾರೆ ಎಂಚಿನ ಮರ್ಲ್ ಮರ್ಲೇರ್ ಕವಿತೆ ಬರೆಪೆರ್ ಅತ್ತ ಮರ್ಲೇರ್ ಸಾಂಗ್ ಬರೆಪೆರ್ ಆಲ್ಬಮ್ ಸಾಂಗ್ ಮನ್ಪೆರ್ ವೀಡಿಯೋ ಮನ್ಪೆರ್ ಮರ್ಲೇರ್ ಮನ್ಪೆರ್ ಅವು ಮರ್ಲೇರ್ ಇಂಚೆ ಇರ್ಬೋದು ಅಕ್ಲೆನ ಮಂಡೆ ಬೆಚ್ಚ ಅಕ್ಲು ಪೋವೊಂದುಪ್ಪುವೆರ್ ಅಂಚನಗ ಈ ಮರ್ಲ್ ಪನ್ಪಂಚಿನ ಸ್ವರ ಉಪಯೋಗ ಮಂತುನಾಯೆ ನಿಜವಾಯಿನಂಚಿನ ವಿಷಯ ತೂಪುಂಡ ಆಯನೆ ಮರ್ಲೆ ಪಂಡ ಆಯನ ಮನಸ್ಸು ಗೊತ್ತುಂಡು ಆಯೆ ಮರ್ಲೆ ಪಂದ್ ಅಂಚನೆ ಆಯನ ಬಾಯಿಡ್ ಹೃದಯ ಇತ್ತಿನ ಮರ್ಲುದ ಬಾ ಪಾತೆರ ನನೊರೆಗ್ಲ ಬರ್ಪುಂಡು ಕೆಲವರು ಕಾಮಿಡಿಗ್ಲ ಮನ್ಪುವೆರ್ ಕೆಲವರು ಸೀರಿಯಸ್ ಆದ್ ಮನ್ಪುವೆರ್ ಹೆಚ್ಚ ತೂಪುನಾಂಡ ಅವು ಸೀರಿಯಸ್ ಆದ್ ಕೆಲವರು ಮನ್ ಪನ್ಪುಂಡು ಅಂಚ ಮರ್ಲೆ ಪಂದ್ ಆಯ್ಕೆ ಮರ್ಲ್ ಮಾರೆ ನಮಕ್ ಬೋರ್ದುಪ್ಪು ನಮ ಪಂದುಪ್ಪು ಒಂಜಿ ಇಂಚ ಪೂರ ಎಂಕುಲು ಕಾಲೇಜ್ ಇಪ್ಪುನ ಒಂಜಿ ಇಂಚಿನ ಒಂಜಿ ಘಟನೆ ನಡತುಂಡು ದಾದ ಪಂಡ ಎಂಕಲ್ನ ಒಂಜಿ ಕ್ಲಾಸ್ ಒಂಜಿ ಸಾರ್ ಇತ್ತುಂಡು ಅವು ಬಾ ಇಡೀ ದಿನ ಆ ಜನ ಬರೆಯೊಂದುಪ್ಪುನು ಪಂಡ ಆರ್ ಒಂಜಿ ಕವಿ ಕವಿಲಕ ಸಮ್ಮೇಳನ ಅಂಚ ಅಂಚ ಪೂರ ಪೋಂಡ ನಿರೂಪಣೆ ಮನ್ಪುನ ಅಂಚ ಪೂರ ಮಂತೊಂದು ಇತ್ತೆರ್ ಪಂಡ ಆರ್ ಬರೆಯುನು ಮಸ್ತ್ ಜಾಸ್ತಿ ಬರೆದ್ ದಾದನ ಒಂಜಿ ಬರೆಡ ಇನ್ ಜೋಕ್ಲೆಗ್ ಕಲ್ಪಾವೊಂದು ಬುಲೆಟಿನ್ ಬೋರ್ಡ್ ಪಾಡೊಂದು ಅಂಚ ಮಾತ ಇತ್ತೆರ್ ಜೋಕುಲು ಪೂರ ಪನೊಂದು ಇತ್ತೆರ್ ಅರೆಗ್ ಅರೆಗ್ ಮರ್ಲ್ ಮಾರ್ರೆ ಆ ಸಾರ್ಗ್ ಮರ್ಲ್ ಆ ಸಾರ್ಗ್ ಮರ್ಲ್ ಪೂರೆಲ್ಲ ಪನೊಂದು ಇತ್ತೆರ್ ಯಾನ್ ಒಂಜಿ ಸರ್ತಿ ಕೇಂಡೆ ಸಾರ್ಡ ಸಾರ್ ಈರೆಗ್ ಪೂರ ಮರ್ಲ್ ಪನೊಂದುಲ್ಲೆರ್ ಈರ್ ಬರೆಯೊಂದುಲ್ಲರ್ ಈರೆಗ್ ಮರ್ಲ್ ಪನೊಂದು ಅಂಚ ಅನಗ ಸಾರ್ ಪಂಡುಂಡೆ ಅತ್ತ್ ಒಂಜಿ ಕವಿ ದಾದನ ಬರೆಯೊಂದುಲ್ಲೆ ಆಯೆ ಮರ್ಲೆ ಆಯೆ ಮರ್ಲಾದ ಬರೆಪುನ ಅತ್ ಮರ್ಲೆರ್ ದಾದನ ಒಂಜಿ ಕವಿತೆ ಬರೆಪೆರ ಅತ್ ಮರ್ಲೆರ್ ದಾದನ ಒಂಜಿ ಸ್ಟೋರಿ ಬರೆಪೆರ ಅತ್ ಮರ್ಲೆರ್ ದಾದನ ಒಂಜಿ ನಿರೂಪಣೆ ಮನ್ಪೆರ ಅತ್ ಮರ್ಲೆರ್ ದಾದನ ಒಂಜಿ ವೀಡಿಯೋ ಮನ್ಪೆರ ಮರ್ಲೆರ್ಗ್ ಅವು ಬುದ್ಧಿ ಉಂಡು ಅಂಚ ಮಲ್ಪೊಡು ಪಂದ್ ಆರ್ ಕೇನೊಂದುಲ್ಲೆ ಯಾನ್ ಅಕ್ಲೆಡ ಪೋದು ಪಂಡೆ ನಿಕ್ಲೆ ಮರ್ಲ್ ಮಾರ್ರೆ ನಿಕ್ಲೆಗೆ ಮರ್ಲ್ ಗೊತ್ತುಂಡು ಅರೆಗ್ ಮರ್ಲ್ ಅತ್ತ್ ಆರ್ ಎಡ್ಡೆ ಬರೆಯೊಂದುಲ್ಲೆರ್ ಆರ್ ಕವಿಗೆ ಅಂಚ ಪೂರ ಪಂಡೆ ಮೊಕ್ಲೆಗ್ ಮರ್ಲ್ ಮಾರ್ರೆ ಈ ಜನಕ್ ಈ ಈ ಎಂಬಿಯಲ ಕೂಡಿ ಬೊಕ ಎನನ್ಲ ಪನೊಂದಿಲ್ಲ ಆಯಗ್ಲ ಮರ್ಲ್ ಆಯಗ್ಲ ಮರ್ಲ್ ಆರೆಗ್ಲ ಮರ್ಲ್ ರಡ್ಡ್ ಜನಕ್ಲ ಮರ್ಲ್ ಎಂಕ್ಲ ರಡ್ಡ್ ಜನಲ ಬರೆಯೊಂತ ಅಂಚ ಎಂಕ್ಲ ರಡ್ಡ್ ಜನಕ್ಲ ಮರ್ಲೆರ್ ಮಂತುತ್ತೆರ್ ಜೋಕುಲು ಎಂಕ್ಲ ಕ್ಲಾಸ್ಮೇಟ್ಗ್ಲೆ ಗಮ್ಮತ್ತದ ವಿಷಯ ಅವ್ವೆ ಕೆಲವೆರ್ ಮರ್ಲೆರ್ ಅಂದ್ ಪನ್ಪುನೇಟೆ ಮರ್ಲಾದುಪ್ಪುವೆರ್ ಪಂಡ ಎಂಚಿನ ವಿಷಯನ್ ತೂಂಡಲ ಅಕ್ಲೆಗ್ ಆಯಗ್ ಮರ್ಲ್ ಮಾರ್ರೆ ಆಯಗ್ ಮರ್ಲತ್ತ ಎಂಚಿನ ವಿಷಯನ್ ತೂವೊಡು ಎಂಚಿನ ಒಂಜಿ ನನೊಂಜಿ ಸೇವೆ ಮಂತೊಂದುಪ್ಪೊಡು ನನೊಂಜಿ ಅಧ್ಯಕ್ಷೆ ಆದುಪ್ಪೊಡು ನನೊಂಜಿ ಸಿ ಎಮ್ ಆದುಪ್ಪೊಡು ನನೊಂಜಿ ಮಂತ್ರಿ ಆದುಪ್ಪೊಡು ಆ ಜನಕ್ ಮರ್ಲ್ ಮಾರ್ರೆ ಎಂಚ ಎಂಚಿನ ಓಟು ಕೊರ್ಪುಂಡು ಆ ಜನಕ್ ಮರ್ಲ್ ಪಂಡ ಆಯಗ್ ಒಂಜಿ ಮರ್ಲ್ದಾನೆ ಮರ್ಲ್ ಪತ್ತೊಂದು ಪನೊಲಿ ಮರ್ಲ್ದ ವಿಷಯಡ್ ಆಯಗ್ ಮರ್ಲ್ ಆಯಗೆ ಮರ್ಲ್ ಆಯೆ ನನೊರಿನ ಆ ವಿಷಯಡ್ ನನೊರಿನ ಪನೊಂದುಪ್ಪುಂಡು ಆಯನ ಹೃದಯಡ್ ಉಪ್ಪು ಮರ್ಲ್ ಅಂಚ ಮಾತೆಕ್ಲ ಮರ್ಲ್ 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 ಪರೊಂದುಪ್ಪುಂಡು ಆಯಡ ಬೇತೆ ದಾಲ ಆಯನ ಬಾಯಿಡ್ ಉಪ್ಪುಜಿ ಎಂಚಿನ ಒಂಜಿ ಕೆಲಸ ಮನ್ಪೊಡು ಪೂರೆರ್ಲ ಮರ್ಲೆರೆ ಆಯಗ್ ತೋಜುಂಡು ಆಯೆ ಮಾತ್ರ ಎಡ್ಡೆ ಜನ ಆಯಗ್ ತೋಜುಂಡು ಬಾಕಿ ಪೂರೆರ್ಲ ಮರ್ಲೆರ್ ಪಂಡ ಆಯೆ ಡಿಫರೆನ್ಸ್ ಪಂಡ ಆಯನೆ ಮರ್ಲೆಂದ್ ಆಯಗ್ ಗೊತ್ತುಪ್ಪುಂಡು ಅಂಚ ಆಯೆ ಎಡ್ಡೆ ಜನ ಆಯೆ ಎನ್ನುಂಡು ಬಾಕಿದ ಪಿದಾಯಿ ಜನ ಪೂರ ಮರ್ಲೆರ್ ಈ ಮರ್ಲದ ಮರ್ಲ್ ಓಡೆ ಮುಟ್ಟ ಎತ್ತುಂಡು ಪಂಡ ಕೆಲವೆರ್ ಜೋಕುಲು ಅಪ್ಪೆಮ್ಮೆಗ್ ನೆರ್ಪೆರ್ ಅಮ್ಮೆರ್ ದಾದನ ಒಂಜಿ ದಾದನ ಪರಮಸರ್ ದಾದನ ಬೂರಿಯೆರ್ ಅದು ದಾದನ ಒಂಜಿ ವಿಷಯಡ್ ನೆರಿಯೆರ್ ಮಗಕ್ ಅಂಚನ ಮಗೆ ನೆರ್ಪೆ ಅಮ್ಮೆರೆಗ್ ಮರ್ಲ್ ಮಾರ್ರೆ ಅಮ್ಮೆರೆಗ್ ಬುದ್ಧಿ ಉಂಡು ಅಮ್ಮೆರೆಗ್ ಮರ್ಲಾತ ಅಮ್ಮೆ ಮರ್ಲೆಂಡ ಅಂಬಿ ಪುಟ್ಟೆರ್ ಉಂಡ ಅತ್ ಅಮ್ಮೆ ಮರ್ಲೆಂಡ ಇಂಬೆಗ್ ಎಜುಕೇಶನ್ ಕೊರ್ದು ಈತ್ ಖರ್ಚು ಮಂತುದು ಬೆಗರ್ ಬಿಚ್ಚದ್ ಮಗನ್ ಸಾಂಕ್ಪೆನ ಈತ್ ಇಂಚ ಬೊಡ್ಡೆ ಮನ್ಪೆನ ಅವೇನು ನೋಡ್ಜ ಕೆಲವರು ಅಮ್ಮಗ್ಲು ಅಪ್ಪ ಅಪ್ಪನಗ್ಲು ನೆರ್ಪೆರ್ ಅಪ್ಪೆಗ್ ಮರ್ಲ್ ಮಾರ್ರೆ ಏ ಅಪ್ಪೆಗ್ ಮರ್ಲ್ ಗೊತ್ತುಂಡ ದಾಲ ಪನ್ನ ಕೇನುಜಿ ಮರ್ಲ್ ಅಪ್ಪೆ ಅಪ್ಪೆಗ್ ಮರ್ಲಾಂಡ ಒರುಂಬ ತಿಂಗೊಲು ಬಂಜಿಡ್ ದೀದ್ ಬೇನೆ ಸಹಿಸಿದ್ ಮಗನ ಬುಲೆಪಾದ್ ಇಂಚ ಮಂತುದು ಅವ್ಲು ಫಾರಿನ್ ಕಡಪುಡುವ ಅಪ್ಪೆ. ಇತ್ತೆ ಕೂಡ ಅಪ್ಪೆ ಪಣ್ಣಗೆ ಅಪ್ಪೆಗೆ ಮರ್ಲು. ಜೋಕುಲು ಮಲ್ಲ ಬೊಕ್ಕ ಅಪ್ಪೆಗೆ ಮರ್ಲು ಸುರು ನಮ್ಮನಕ್ಲೆಗೆಲ ಮರ್ಲು ಸುರು. ನಿಜವಾದ ಮರ್ಲ ಅಪ್ಪೆ ಮನಕ್ಲೆ ಮಗನಕ್ಲೆಗೆ. ಈ ಜೋಕುಲು ಏರ್ ಪನ್ಪೆರ್ ಮರ್ಲೆ ಮರ್ಲೆ ಪಂದ್, ಆಗೆ ನಿಜವಾದ ಮರ್ಲು ಸುರು ಆದು. ಅವು ಸುರುಕ್ ಎನ್ನೋಡಾಯ್.